ನಮಸ್ತೆ ಮಾತೆರೆಗ್ಲ. ಬಾರಿ ಶೋಕದ ಒಂಜಿ ಪುಂಡಿದ ಅರೆಪುದ ರೆಸಿಪಿ. ನಿಗಲೆ ಮಾತೆರೆಗ್ಲ ಹ್ಯಾಪಿ ಶಿವರಾತ್ರಿ ಅಡ್ವಾನ್ಸ್ ಆದ್ ಯಾನ್ ವಿಶ್ ಮಲ್ಪುವೆ. ಅಂಚನೆ ಎನ್ನ ಪುಂಡಿದ ರೆಸಿಪಿ, ಪುಂಡಿ ಅರೆಪುದ ರೆಸಿಪಿ ಎಂಚಾತನ್ ಪಂದ್ ಟ್ರೈ ಮಲ್ಪಲೆ ಡೆಫಿನೆಟ್ಲಿ. ಆಯ್ತಾ ಬೊಕ್ಕ ಎಂಕ್ ಪನ್ಲೆ. ತೂಲೆ ಮೂಲ ಅರ್ಧ ಪ್ಲೇಟ್ ಖಾಲಿ ಆತಂಡು. ಆಲ್ರೆಡಿ ಯಾನ್ ತಿನೊಂದುಲ್ಲೆ ಒಂದು ಮಲ್ದಿನೇನು. ಬಾರಿ ರುಚಿ ಆಪುಂಡು. ನಮ್ಮ ಟ್ರೆಡಿಷನಲ್ ರೆಸಿಪಿ ಒಂದು ತುಳುನಾಡ್ದ. ಅಂಚನೆ ಎನ್ನ ಚಾನಲ್ ನೇರ್ ಸಬ್ಸ್ಕ್ರೈಬ್ ಮಲ್ದು ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ, ರೆಸಿಪಿಗೆ ಲೈಕ್ ಕೊರ್ಲೆ, ಬೊಕ್ಕ ಮಾತೆರಿಗ್ಲ ಶೇರ್ ಮಲ್ಪಲೆ. ಇತ್ತೆ ಪುಂಡಿ ನೆಂಚ ಮಲ್ಪುನ್ ಪಂದು ತೂಕ. ಯಾನ್ ಒಂಜೇ ಒಂಜಿ ಲೋಟೆ ಅರಿ ಪಾಡೊಂದುಲ್ಲೆ. ನಿಗುಲು ಜಾಸ್ತಿ ಪಾಂಡಲ ಮಲ್ಲೆ ಇಜ್ಜಿ ಆಂಡ ಅರೆಪು ಮಾತ್ರ ಆತೆ ಒಂತೆ ನೀರು ಮಲ್ತಾರಡ ಆಂಡ ಅರೆಪುನು. ತುಲೆ ಇತ್ತೆ ಯಾನ ರಾತ್ರಿಡಿ ಅರೆನ್ ಅರಿನ ದೆಕ್ ದೀಪೆ. ಅರಿನ ದೆಕ್ಕದ ರಾತ್ರಿಡಿ ನನೆ ದೀಪೆ. ಕಾಂಡೆ ಮುಟ್ಟ ನನೆ ತಂಡೆ ಎಡ್ಡೆ. ಒಂಜಿ ದಿನ ಇಡೀ ನನೆ ತಂಡೆ ಎಡ್ಡೆ. ಬೆಚ್ಚ ನೀರು ಪಾಡ್ದ್ರ ನೆನೆಪೋಲಿ. ತುಲೆ ಒಂತೆ ಹದ ಬೆಚ್ಚ ನೀರು ಪಾಡ್ದು ಯಾನು ನನೆ ಪರಿ ದೀಪೆ. ಸರಿ ಬೆಚ್ಚ ನೀರ್ಲ ಪಾಡೋಲಿ. ನಾನು ಕೋಡೆನೆ ನನೆ ದೀತೆ. ಒಂದೇನು ಇತ್ತೆ ಯಾನ್ ಕಡೆವೆ ಒಂತೆ ಮಲ್ತೊಂದುಲ್ಲೆ ಯಾನು. ಜಾಸ್ತಿ ಮಲ್ಪುಜಿ. ದಾಯೆ ಪಣ್ಣಾಗ ಪುಂಡಿ ಅರೆಪು ಪೂರ ಜಾಸ್ತಿ ಏರ್ ತಿನ್ಪೇರು ಇಂಕುಲೆ ತಿನ್ನೋಡು. ಕೋಡೆನೆ ನೆನೆ ದೀತಿನ ಅರಿನ್ ಯಾನು ಕಡೆವರೆ ಪಾಡುವೆ. ರಾತ್ರಿ ಇಡೀ ನೆನೆಸಿದ ಅಕ್ಕಿಯನ್ನು ನಾನು ಈಗ ರುಬ್ಲಿಕ್ಕೆ ಹಾಕ್ತೇನೆ. ಕುಡೊಂಜಿ ಜಯ ಕಜಾರಿ ಪಂದ್ ಬರ್ಪುಂಡು ಬಾರ್ಲಾಯ್ಕ್ ಆಪುಂಡು. ಉಪ್ಪು ಚೂರು ಪಾಡುವೆನು. ಐತ ಬೊಕ್ಕ ನಂಕ್ ಅರೆಪುಗಲ ಪಾಡ್ರೆ ಉಂಡು. ಅಂಚ ಉಪ್ಪು ಜಾಸ್ತಿ ಬೊಡ್ಚಿ, ಚೂರು ಪಾಡ್ಗ. ನಮ ನೀರ್ಲ ಅಂಚನೆ ಒಂತೆ ಮೈಪುವೆನು. ಈತ್ ಮೈಪೆ ಈತ ನೀರು ಬೋಡಾಪುಂಡು. ಇತ್ತೆ ಯಾನ್ ಸಣ್ಣ ಕಡೆವೆ. ಅರ್ಜುನ್ ನೀರು ಬಂದ್ ಮಲ್ಪ ಜೋಜ. ತುಲೆ ಇಂಚ ತರಿ ತರಿ ಆಂಡ್ ಪನ್ನಾಗ ಫುಲ್ ಸಣ್ಣ ಆತುಜಿ. ಒಂಚೂರು ಸಣ್ಣ ಆವೊಡು. ನಮಕ್ ಸಣ್ಣ ಬೋಡ ಆಪುಂಡು. ಸಣ್ಣ ಮಲ್ಪುಗ ಚೂರು. ನೀರ್ದ ಪಸೆ ಉಂಡು, ನೀರ್ದ ಅವಶ್ಯಕತೆ ಇಜ್ಜಿ. ಉಂಡೇನ? ಉಪ್ಪು ಜೋಜ. ಚೂರು ಪಪ್ಪೆ ಚೂರು. ಒಂದು ಉರ್ಪೆಲರಿದಲ್ಲ ಆತ್ ಬೇಗ ಸಣ್ಣ ಆಪುಜಿ. ತುಲೆ ಇಂಚ ತರಿ ತರಿ ಆತಂಡ್. ನಾನು ಒಂಚೂರು ಸಣ್ಣ ಆವೊಡೊಂದು. ನಾನೊಂತೆ ಸಣ್ಣ ಮಲ್ಪುಗ. ನಾನೊಂತೆ ಕಡೆಗ ಚೂರು ಸಣ್ಣ ಅಂಡ ಎಡ್ಡೆ. ಒಂದು ಅರೆಪುಡು ಪಾಡ್ನ ಪುಂಡಿ ಇಜಿಡ ನಮಗ ತರಿ ತರಿ ಮಲ್ಪುಲು. ಇಂದೊಂದು ಚೂರು ಸಣ್ಣ ಅಂಡ ಎಡ್ಡೆ. ನಾನೊಂದು ಚೂರು ಗಟ್ಟಿ ಬರಡು. ಪುಂಡಿ ಕಟ್ರೆ ಆಪುಂಡು. ಪುಂಡಿ ಕಟ್ರೆ ಆಪುಂಡು. ಚೂರು ಗಟ್ಟಿ ಬರಡು, ಚೂರು ಸ್ಮೂತ್ ಆವಡು. ಚೂರು ಸ್ಮೂತ್ ಆವಡು. ಎಂಕ್ ಸಣ್ಣ ಆವಡು ಒಂಚೂರು. ಐಕೆ ಯಾನ್ ನೀರು ಪಾಡೊಂದುಲ್ಲೆ. ಸಣ್ಣ ಮಪ್ಪೆ. ಈತ ಸಣ್ಣ ಬರೋಡು ಒಂದು ಚೂ. ದಾಯ ಪಣ್ಣಗ ಇಜಿಂಡ ಅರೆಪುಡು ಪಾಡಿ ಕೂಡಲೇ ಪುಡ ಉಂಡವು. ಈತ ಸಣ್ಣ ಬರೋಡು. ತುಲೆ ಒಂಚೂರು ತರಿ ತರಿ, ಚೂರು ತರಿ ತರಿ ಇಪ್ಪೋಡು. ಕೈಕ್ ತಾಗುನಾತ್ ಮಲ್ಲೆಜ್ಜಿ. ಇತ್ತೆ ನಮ್ಮ ಚೂರು ಸಣ್ಣ ಉಜ್ಜಿಮ. ಸಣ್ಣ ಓಡು. ಸಣ್ಣ ಪಣ್ಣಗವೇ ಕೈಕ್ ಒಂಚೂರು ಇಂಚ ಜಾರಿ ಜಾರಿ ತಾಕೊಂಡು ಬೊಕ್ಕದ ತೊಂದರೆ ಇಜ್ಜಿ. ಇಂಚ ಬರೋಡು, ಕಟ್ರೆ ಬರೋಡು. ಒಂಜಿ ಕಚ್ಚ ಪೇಪರ್ ಪಪ್ಪ. ಬರ್ಪುಂಡು. ಒಂಜಿ. ತುಕ ಅಚ್ಚು ತುಕ ಹಾಯ್ ಪನ್. ಹಾಯ್. ಮುಲ್ ಎದುರು ಬಲ ಇಂಚಿ. ಅಚ್ಚುನ ಉಪದ್ರ ಜಾಸ್ತಿ ಆಪುಂಡು. ಅಲ್ವ ಆಗಾಯ್ತು ಒಂದು ಆಯ್ತು ಅದು ಸ್ವಲ್ಪ ಬು ಬು ಬು. ಆಂದ್. ಅಂಪುಟು. ಕಲೆ ಹೊಡತ ಒಂಜಿ ಬಾಜನ ಕಲೆಕ. ಓಕೆ. ಉಂತಣ್ಣ she ಕೈದಿಕ್ಯಾನ ಈ ಆಣನ ಉಪದ್ರೋಡಿ ಇಂಕ್ ಒಂಜಿ ಬೇಲೆ ಪರ ಉಡ್ಪು ಜಾಣ್ ಅತ. ಒಂತೆ ಮಲ್ತೊಂದುಲ್ಲೆ ಯಾನ್. So guys, apa show me? Mummy ಮಲ್ಪಿಡ. Show me, show me. Mummy ಮಲ್ಪೇರಿ luck. ಹಾ. ಲಕ್, ಇನ್ ಕೆಲಸ ಉಂಡು. ಒಂತೆ ತಾರಾಯಿ ಪಾಡ್ಗ, ಒಂಜಿ ರಡ್ಡ್ ಪುಂಡಿ, ರುಚಿ ಆಪುಂಡು. ಅಂಕ ಸೂಪರ್. ಬೀರಾಗ. ಹಾ. ತಾರಾಯಿನ ಬೀರಾಗ. ಸೂಪರ್. ಬೀರ ಓಡು, ಬೀರ ಒಂದು ಪನ್ನಾಗ ಮಿಕ್ಸ್ ಮಲ್ಪುನು ಅವ. ಹಾ. ತುಳು ಕಲ್ಪೋಡು ಸುರುಕು. ಏನು? ಹಾಂ. ಏನು? ಓ ಅಣ್ಣ, ನಿಕ್ ಎಂಚಿ ನಿಕ್ಕ ಅವು? ಎದ್ದು ಉಂಡು. ನಾನೊಂದು ಎಂಕ್ ಅಟ್ಟಿಗೆ ತೊಂದರೆ ಇಜ್ಜಿ ಅತಾ. ಇಸ ತಾರಾಯಿ ಬೀರದ ದಿಯೆ, ಉಪ್ಪುಲ ಹದೊಟ್ಟು ಪಾಡ್ದೆ ಯಾನ್. ಚಪ್ಪೆ ಚಪ್ಪೆ ಉಂಡು. ನಾನು ಇಸ ಒಂದೇನು ಪುಂಡಿ ಕಟ್ಟದ ಬೇರೆ ದೀಕ, ಯಾನ್ ಸ್ಟೀಮರ್ಡ್ ಬೇರೆ ದೀಪೆ. ದಾಯ ಬನ್ನಾಗ ಜಾಸ್ತಿ ಮಲ್ಪುಜಿ ಯಾನ್. ಅಂಚದ ಸ್ಟೀಮರ್ಡ್ ಬೇರೆ ದೀಪೆ. ಅಂಚಿಡು ಸ್ಟೀಮರ್ಡ್ ಬೇಪಿ ಲೆಕ್ಕನೆ ಇಂಚಿಡು ಅರೆಪು ಮಲ್ಪುಗ. ತಿನ್ನಿ ತಿನ್ನಿ ತುಮ್ಮ ಪಾಪ. ಸ್ಟೀಮ್ ಮಾಡ ನೀರು ದೀತೆ. ಸ್ಟೀಮ್ ಮಾಡ ನೀರು ಬೆಚ್ಚ ಬನ್ನಾಗ, ಸಿಕ್ಕೆ ಬನ್ನಾಗ ಕಿನಿ ಕಿನ್ನೆ ಪುಂಡಿ ಮಲ್ತದಿ ಒಂದುಲ್ಲೆ ಯಾನ್. ಮಲ್ಲ ಮಲ್ತರಡ ನಾಲ್ ಭಾಗ ಮಲ್ತು ಪಾಡ್ಲೆ. ಕಿನ್ನಿ ಆಂಡ ಇಡೀಲ ಪಾಡೋಲಿ, ಈಚೆಂಡ ಅರ್ಧ ಮಲ್ತು ಪಾಡೋಲಿ. ಪುಂಡಿ ಪೂರ ಯಾನ್ ಬೇಯರೆ ದೀವೊಂದುಲ್ಲೆ. ಕಿನ್ನೆ ಕಿನ್ನೆ ಮಲ್ತು ದೀವಪೆ ಯಾನಿತೆ. ಮುಚ್ಚಿದ ದೀಕ, ಬೇಯಾಡು, ಸರಿ ಬೇಯಾಡು. ಇಂಚಿಡ್ ನಮ್ಮ ಅರೆಪುಗ ರೆಡಿ ಮಲ್ಪುಗ. ಅರ್ಜುನ, ಒಂಜಿ ಕಡಾಯಿಡ್ ಯಾನ್ ತಾರೆದೆಣ್ಣೆ ಪಾಡಿಯೆ. ಮೂಜೆಡ್ದು ನಾಲ್ ಚಮಚ ತಾರೆದೆಣ್ಣೆ ಪಾಡಿಯೆ. ಯಾನ್ ಖಾರ ಮಲ್ಪುಜಿ, ಹದ ಖಾರ ಮಲ್ತೊಂದುಲ್ಲೆ ಯಾನ್. ಅಂಚಾದ್ ನಾಲೇ ನಾಲ್ ಬ್ಯಾಡಗಿ ಮುಂಚಿ ಪಾಡಿಯಾನ್. ನಾಲೇ ನಾಲ್ ಬ್ಯಾಡಗಿ ಮುಂಚಿ. ನಿಗಲೆ ಖಾರ ಪೋಡಾಣಂತೆ ಖಾರ ದೀಲೆ. ಆಂಡ ಪುಂಡಿಯರೆ ಪೇರ್ಲ ಖಾರ ಮಲ್ಪುಜೇರು. ಸಮ ಮುಂಚಿ ಫ್ರೈ ಆಂಡ್ ಪಾಡ್ದಲಾಂಡ್ ನಾಲೆ. ಐತ ಬೊಕ್ಕ ಯಾನೊಂಜಿ ಕಾಲು ಟೀ ಸ್ಪೂನ್ ಮೆಂತೆ ಪಾಡಿಯೆ. ಒಂಜಿ ಟೀ ಸ್ಪೂನು ಒಂದು ಜೀರಿಗೆ ಪಾಡಿಯಾನ್. ಒಂತೆ ಮಲ್ಲ ಸ್ಪೂನ್ ಅಡಿಗೆ ತೊಲ್ಲೆ ಜೀರಿಗೆ. ಆಯ್ತಾ, ಬೊಕ್ಕ ಯಾನ್ ರಡ್ಡ್ ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಪಾಡಿಯೆ. ಕೆಂಪಾವಡು, ಒಂಚೂರು ಅವು ಫ್ರೈ ಆವಡು. ಕೆಂಪಾಂಡ ರುಚಿ ಆಪುಂಡು. ಚೂರು ಎಣ್ಣೆ ಜಾಸ್ತಿ ಅದಿಲ್ಲ ಫ್ರೈ ಮಲ್ಪರಿಗ್. ಇತ್ತೆ ಯಾನ್ ಉಂದೆನ್ ದೆತ್ತೊಂದು ಕೆಂಪಾಂಡು. ಆಯ್ತಾ, ಬೊಕ್ಕ ನಮ್ಮ ಇತ್ತೆ ಮುಲ್ಪ ಯಾನ್ ಒಂಜಿ ರಡ್ಡ್ ಟೇಬಲ್ ಸ್ಪೂನ್ ದಾತ್ ಬೊಳಂತರಿಂದ ದೆತ್ತೊಂದೆ. ಬೊಳಂತರಿ ಮುಲ್ಪ ಪಾಡ್ದು ನಮ ಫ್ರೈ ಮಲ್ತದು ಪಾಂಡ ಒಂತೆ ದಪ್ಪ ದಪ್ಪ ಅದು ಲಾಯ್ಕ್ ಆಪುಂಡು. ಇಜ್ಜಿಂಡ ಬಜಿನಿ ನೀರು ನೀರು ಲೆಕ್ಕ ಅದು ಅಲ್ಪ ಅಲ್ಪ ನೀರು ಉಂತಿ ಲೆಕ್ಕ ಆಪುಂಡು. ಅಂಚಾದ್ ನಮ್ಮ ಒಂತೆ ಬೇಸೊ ಪಾಡಿ ಅನಿ ಅನಿ ಪಟ ಪಟ ಬಂದು ತುಳ್ಳು ದಕ್ಕ ಆವೊಡು, ಪೂರ ಅರಳೋಡು. ಆತ್ ಫ್ರೈ ಮಲ್ಪೊಡು. ಎಣ್ಣೆ ಎಲ್ಲ ಪೂರ ಒಯ್ತುಂಡು. ತುಲೆ ಚೂರಿತ್ತೀನಿ ಎಣ್ಣೆ ಬಣ್ಣಂದು ಪೂರ ಒಯ್ತೊಂಡು ಲಾಯ್ಕ್ ಆಂಡ್. ಈತೆ ಸಾಮಾನಿ ಅವು ಜಾಸ್ತಿ ಬೊಡ್ಚಿ. ಮೆತ್ತೆ ಹೆಚ್ಚ ಪಾಂಡ ಕೈಪೆ ಆಪುಂಡು. ಹೆಚ್ಚ ಮೆತ್ತೆ ಪಾಂಡು ಬೊಡ್ಚಿ. ಪೂರ ಪೊತ್ತಿನ ಸಾಮಾನು ಎತ್ತುದು ಯಾನ್ ಒಂಜಿ ಪ್ಲೇಟ್ ದೀತೆ. ನೆಕ್ ಯಾನ್ ಒಂಜಿ ಗಡಿ ತಾರಾಯಿ ಪಾಡೊಂದುಲ್ಲೆ. ಒಂಜಿ ಗಡಿ, ಮಲ್ಲ ಗಡಿಲಾವು ಕಿನ್ನೆ ಗಡಿಲಾವು, ಮಲ್ಲ ಗಡಿಯೇ ಪಾಡ್ಲೆ. ಐತ ಬೊಕ್ಕ ಅರೆಪು ಹೆಚ್ಚ ಉಂಡುಡ ಪುಂಡಿ ಹೆಚ್ಚ ಪುಂಡಿ ಇತ್ತಂಡಲ ಅರೆಪು ಈತೆ ಒಂತೆ ನೀರು ಮಲ್ಪುಲೆ. ಅರೆಪು ನದ ಸಮ ಆಪುಂಡು. ಯಾನ್ ಮಲ್ದಿನತ್ತ ರಡ್ಡ್ ಮೂಜಿ ಲೋಟೆ ಅರಿಗೆ ಎತ್ತೊಂಡಾರಡಲ್ಲ ಸಾಮಾನ್ ತಾರ ಈತೆ ಅವು ಒಂತೆ ನೀರು ಮಲ್ಪುಲೆ ನಿಗುಲು. ಯಾನ್ ಒಂತೆ ದಪ್ಪನೆ ಮಲ್ದೆ. ಆಯ್ತಾ, ಬೊಕ್ಕ ಮುಲ್ಪ ನೀರು ಪಾಡ್ದು, ಒಂಜಿ ಲೋಟೆದಾತ ನೀರು ಪಾಡ್ದು ಸಣ್ಣ ಕಡೆವನು ಅರೆಪು ಮಲ್ಪುನು. ಅರೆಪು ರೆಡಿ ಆದ್ಲ ಆಂಡ್. ಅರೆಪು ರೆಡಿ ಆಂಡ್. ಸಣ್ಣ ಅರೆಪು ತಕ್ಕ ಕಡೆವನು. ಇತ್ತೆ ನಮ್ಮ ಒಗ್ಗರಣೆ ದೀಕ. ರಡ್ಡ್ ನೀರುಳ್ಳಿ ಮೂರ್ರೆ ಉಂಡು ಒಗ್ಗರಣೆಗೆ. ನೀರುಳ್ಳಿ ಒಂದು ಸಣ್ಣ ಮೂರ್ಲೆ ನಿಗುಲು. ಉದ್ದ ಉದ್ದ ಮೂರ್ಡಲ ಹಾಪುಂಡು, ಸಣ್ಣ ಮೂರ್ಡಲ ಹಾಪುಂಡು, ಇಂಚಲ ಹಾಪುಂಡು. ನೀರುಳ್ಳಿ ಮೂರ್ತಿ ಒಂದು ಸೈಡ್ ದೀತೆ. ಇತ್ತೆ ನಮ್ಮ ಒಗ್ಗರಣೆ ದೀಕ. ಪುಂಡಿ ಬೇಯ್ತನ್ ತುಲೆ. ಪುಂಡಿ ಬೇಯ್ತಲ ಆಂಡ್. ಅಂಚ ಅಂಚಿಡ ಅರೆಪು ರೆಡಿ ಅವನ ಇಂಚಿಡ್ ಪುಂಡಿ ಬೇಯ್ಪುಂಡು. ಮಲ್ಲ ಒಂದೆಟು ತೊಂದೊಡ್ದು ಎರಡಲ್ಲ ಅವು ಬೇಗ ಆಪುಂಡು. ಒಂದು ಕಿನ್ನೆ ಕಿನ್ನೆ ಆತ ಒಂತೆ ಆತ, ಅಂಚ ಅದು ಬೇಗ ಬೇಯ್ತುಂಡು. ಒಂಜಿ 10-20 ನಿಮಿಷ ಆಂಡ್ ದೀದಿಯಾನ್. ಇತ್ತೆ ಒಂಜಿ ಕಡಾಯಿಡ್ ತಾರೆದೆಣ್ಣೆ ಪಾಡುವೆ, ಬೆಚ್ಚವರೆ ದೀತೆ. ತಾರೆದೆಣ್ಣೆ ಪಾಡ್ದು, ಸುಮಾರು ತಾರೆದೆಣ್ಣೆ ಪಾಡಿ, ಮೂಜೆಡ್ದು 4 ಚಮಚ. ಒಂಜಿ ಒಂಜಿ ಚಮಚ ತುಪ್ಪ ಪಾಡಿ, ಇಲ್ಲದ ತುಪ್ಪ ಉಂಡು. ಖಾಲಿ ತುಪ್ಪಡ್ಲ ಮಲ್ಪೊಲಿ, ಎಡ್ಡೆ ಆಪುಂಡು. ತಾರೆದೆಣ್ಣೆ ಎಲ್ಲ ಮಲ್ಪೊಲಿ. ಸಮ ತಾರೆದೆಣ್ಣೆ ಬೆಚ್ಚಾಯಿನಿ ಒಂಜಿ 2 ಚಮಚ ಸಾಸಿವೆ ಪಾಡಿಯೆ. ಸಾಸಿವೆ ಪಟ ಪಟ ಆವೊಡು. ನಮಸ್ತೆ. ಬೊಕ್ಕ ಬೇರ್ ಸೊಪ್ಪು ಪಾಡಿಯೆ. ಬೇಸು ಪಾಯ. ಇತ್ತೆ ಉರ್ದ ಬೇಳೆ ಪಾಡುವೆ ಯಾನ್, ಒಂಜಿ 2 ಚಮಚ. ಅಂದ. ಆಂದ್. ಅಂದ. 2 ಚಮಚ ಉದ್ದ ಬೇಳೆ ಪಾಡ್ದು, ಉದ್ದ ಬೇಳೆ ಕೆಂಪಾನಗ ನೀರುಳ್ಳಿ ಪಾಡು. ಅಂದ. ಎಂಕಲೆ ಒಂದು ಮೂರು ಪೊಣ್ಣು ಗಟ್ಟಿ ಕೆಂಪವನ ನೀರುಳ್ಳಿ ಪಾಡ್ದು ಒಂಜಿ 2 ನಿಮಿಷ ನೀರುಳ್ಳಿಯನ್ನು ಫ್ರೈ ಮಲ್ತಂಡೆ. ಅವು ನೀರುಳ್ಳಿ ಹೆಚ್ಚ ಫ್ರೈ ಅವರೆ ಬಲ್ಲಿ ಮುಲ್ಪ. ನೈದು. ವಂಚನೆ ದಾಯಗತ್ತು ಐತ. ಬೊಕ್ಕ ನಮ್ಮ ನೀರುಳ್ಳಿ ಚೂರ್ ಬಾಡಿ ಕೂಡ್ಲೆ ಅರೆಪುನ್ ಪಾಡ್ದು ಬುಡ್ಕ. ಅಂದ. ಅಯ್ಯೋ ಗಾಯ್ಸ್. ಅರೆಪುನು ಒಂತೆ ಮಿಕ್ಸ್ ಮಲ್ಪೊಡು. ಒಗ್ಗರಣೆಡ್ ಸಮ ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ಒಂತೆ ನೀರ್ ಪಾಡೋಡು. ಸಮ ನೀರ್ ಪಾಡ್ಲೆ, ಒಂತೆ ಪನ್ನಾಗ ಒಂತೆ. ಸಾಧಾರಣ 1 ಲೀಟರ್ ನೀರ್ ಪಾಡಿಯೆ. ಇತ್ತೆ ಬೆಲ್ಲ ಪಾಡೋಡು. ಬೆಲ್ಲ ಪಾಚುಚಿ ಪಾಡುಚಿ. ಬೆಲ್ಲ ತೀತೆ ಉಡತ. ದೀಪ. ಹಾ, ಬೆಲ್ಲ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನಿಗಲ್ ಏತ್ ಬೋಡ ಆತೆ ಬೆಲ್ಲ ಪಾಡ್ಲೆ. ಬೊಕ್ಕ ಎಕ್ಕಡ್ ನಮ್ಮ ಪುಂಡಿಗ್ ಕಮ್ಮಿ ಉಪ್ಪು ಪಾಡ್ದ. ಅಲ್ಲು. ಮುಲ್ಪ ಮಾತ್ರ ಸರಿ ಉಪ್ಪು ಪಾಡ್ಲೆ, ನಿಗುಲ್ ತೂವೊನ್ಲೆ. ಅಯ್ಯೋ ಸಮಯ. ಇತ್ತೆ ಅರೆಪು ಕೊದ್ದಿನ ತೂಲೆ. ಯಾನ್ ಮುಚ್ಚಿದೀದ ಅರೆಪು ಕೊದ್ದಿನೆ, ಸಮ ಕೊದ್ದಿನೆ, ಪಜ್ಜಿ ವಾಸನೆ ಪೋಯಿನೆ ಪುಂಡಿನ ಪಾಡೋಡು. ಒಂಜೆ 4 ಭಾಗ ಮಲ್ತದ ಪಾಡ್ಲೆ, ಈಜಿನ 2 ಭಾಗ ಅವು ಮಲ್ಲ ಪುಂಡಿ ಆಂಡ ಕಿನ್ನೆ ಕಿನ್ನೆ ಮಲ್ತ್ ಪಾಡ್ಲೆ, ಎಡ್ಡೆ ಆಪುಂಡು. ಯಾನ್ ಕಿನ್ನೆ ಪುಂಡಿ ಮಲ್ದಿನ, ಅಂಚ ಅದು ಕೆಲವು ಇಡೀ ಪಾಡಿ, ಕೆಲವು 4 ಭಾಗ ಮಲ್ತೆ, ಕೆಲವು ಅರ್ಧ ಮಲ್ತೆ ಯಾನ್. ನಿಗಲಿಗೆ ಎಂಚ ಆಪುಂಡು ಅಂಚ ಮಲ್ಪ್ಲೆ. ನಿಗುಲು 2 ಲೋಟ ಅರಿಗೆ ತೊಂಬಾಡಲ್ಲ ಅರೆಪು ಈತೆ ಒಂತೆ ನೀರು ಮಲ್ತಾಡ ಅಂಡ ಅರೆಪುನು. ಇತ್ತೆ 4 ಭಾಗ ಮಲ್ತ್ ಪಾಡೊಂದುಲ್ಲೆ. ಸರಿ ಮಿಕ್ಸ್ ಮಲ್ತದ ನೀರು ಬೋಡಾಡ ನೀರು ಪಾಡ್ದು ಸಮ ಕೊದ್ಯಲೆ. ಸಮ ಕೊದ್ಯದ ಅರೆಪು ಮಾತ ಐತೋಲ ಒಯ್ತೊಂಬುಂಡು. ನೀರು ಮಲ್ತಂಡಲ ಆಯ್ಕು ಒಂತೆ ಒಯ್ತೊಂಬುಂಡು. ಬೊಕ್ಕ ತನ್ನಾತಿಗೆ ದಪ್ಪ ಆಪುಂಡು. ದಯಪನ್ನ ನಮ್ಮ ಬೊಳಂತರಿ ಕಡೆದು ಪಾಡ್ದ, ಅಂಚಾದ ತನ್ನಾತಿಗೆ ದಪ್ಪ ಆಪುಂಡು. ಏತ ನೀರು ಮಲ್ತಂಡ ದಪ್ಪ ಆಪುಂಡು. ಏನ್ ಪುಂಡಿ ಕಮ್ಮಿ ಉಂಡ, ಅಂಚಾದ ಮಸ್ತ್ ನೀರು ಮಲ್ಪರೆ ಪೋತುಜಿ. ಐತ ಬೊಕ್ಕ ಐತೆ ಮುಚ್ಚಿದೀಪೆ ಯಾನ್. ಮುಚ್ಚಿದೀದು ಕೊದ್ಯದು ಬೊಕ್ಕ ತೂಕ ತುಲೆ ರೆಡಿ ಆಂಡ್, ದಪ್ಪ ಆತುಂಡು. ತುಲೆ ದಪ್ಪ ಆತುಂಡು. ಒಂಜಿ 5 ಜನಕ್ಕೆ ಆರಾಮ್ಸೆ ಉಂಡು. ಕಿನ್ನೆ ಕಿನ್ನೆ ಮಲ್ತಾರಡ ಪುಂಡಿನ ಬೊಕ್ಕ ಒಂಜಿ ಬರ್ತುಗು. ಬೊಕ್ಕ ನಿಕುಲು 2-3 ಜನ ಇಪ್ಪುನಾಂಡ ಈತೆ ಅವು. ತಾರಾಯಿ ಬೋಡಾಣ ಒಂಚೂರು ಕಮ್ಮಿಯೇ ಪಾಡ್ಲಿ. ಅರೆಪು ನೀರು ಮಲ್ತಂಡ ಅಂಡು ಅರೆಪು ಜಾಸ್ತಿ ಬೊಡ್ಚಾವಂದಿನಗುಲು. ಬೊಕ್ಕ ಅರೆಪು ಬೋಡು, ಬೊಕ್ಕ ಪುಂಡಿನ ಐತೊಟ್ಟು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತು ತಿಂದ್ರೆ ಆಪುಂಡು. ಇತ್ತೆ ಪುಂಡಿ ಅರೆಪು ನಮ್ಮ ರೆಡಿ ಆತಂಡು. ಮಾತೆರೆಗ್ಲ ಒಂದು ಇಷ್ಟ ಆಪುಂಡು. ಅಂಚನೆ ಹಿಂಗೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ಇತ್ತೆ ನಮ್ಮ ಜಾವಾದ ಸರ್ವ್ ಮಲ್ಪುಗ. ಚಪ್ಪೆ ಇಂಚ ಆಪುಂಡು ತೂಕ. ಒಂಜಿ ಅರ್ಧ ಗಂಟೆ ಆಯಿನ ಇಂಚ ಆಂಡ್ ತುಲೆ. ಇಂಚ ತಿನ್ನರೆಲ್ಲ ಆಯ್ಕ ಆಪುಂಡು. ಕಿನ್ನೆ ಕಿನ್ನೆ ಮಲ್ತು ಪಾಡ್ಲೆ ಬೋಡಾಂಡ ಪುಂಡಿ ನಿಕುಲು ದಾಲ ಆಪುಜವು ಕಿನ್ನೆ ಮಲ್ತು ಪಾಂಡಲ. ಲೈಕ್ ತಿನ್ನೆ ಮಾತೆರ್ಲ ಮಲ್ತು ತಿನ್ಲೆ. ಹ್ಯಾಪಿ ಶಿವರಾತ್ರಿ ಪನ್ಲೆ. Happy water, happy water, happy water. Thank you. Thank you. Next recipe ದೊಟ್ಟು ಸಿಕ್ಕುವ. And bye. And I show